ಜೋರ್ ತಾಟಿ ಬಟ್ಲೆ ಫೋನ್ ಭಾಗ್ಯದ ಬೆಳೆಗಾರ ಶಿವಕಾಂಡ ಇದೇ ಸ್ಟಾಲ್ ಪಾಡ್ವೇರು ಕಾಜಿದ ಎತ್ತೊಂದು ಕಾಜಿಯು ಇತ್ತೆ ಪಿಲಿ ಯಾಕಂದ್ರೆ ಕಾತೊಂದು ಮಚ್ಚಿಗ ಒಂಜಿ ಡ್ಯಾನ್ಸ್ ಆಡದ ಪಿಲಿದ ತಾಸೆ ಮಾಡ್ಲಿ ನೆಕ್ಸ್ಟ್ ಇಯರ್ ಫಿಲಿಮ್ ಅಲ್ಲ ಫಿಲಿಮ್ ದಕ್ಕಿನಿಲ್ಲ ಅವ್ರನ್ನ ಜೊತೆಗೆ ಇತ್ತ ಒಂಜಿ ಜನಪನೊಂದುಂಡು ಯಾಕಂದ್ರೆ ಉಪಾಧ್ಯಾಯ ಬಣ್ಣ ಬಡದಿ ಡ್ಯಾನ್ಸ್ ಮಾಡ್ಬರ್ಬೇಕಂದು ಇತ್ತೆ ಬಂದ್ಬಿಡು ದಾನೆ ಪುಣ್ಣೆ ಏರಲ್ಲಿ ಪುನಂ ಗಪ್ಪಿಜಿ ದಿನೇಶರೇ ದಯ ಮಾತಾ ಎದುರಲ್ಲೇ ಇದು ಏರಲ್ಲಿ ಪುನಂ ಗಪ್ಪಿಜಿ ಏನ ಬಡದಿ ಯಾವಲ್ಲಿ ಇರ್ತ ನಮಸ್ಕಾರ
ನೆಕ್ಸ್ಟ್ ಇಯರ್ ಅವ್ರು ಮಲ್ಲ ಜಾಗ ಬರ್ಬೇಕು ಬಂದು ನಿಂಗ್ಲೇದ್ರು ಬಂತೇರಿ ನೆಕ್ಸ್ಟ್ ಇಯರ್ ನಿಕ್ಲಿ ಮಾತ್ರ ಬರ್ಬಾರ ಖಂಡಿತ ಮಲ್ಲ ಜಾಗ ಇಡುವ ಅಂಚೆನೆ ಬಾರಿ ಪೊರ್ನುಡು ಮಲ್ದು ಕೊಡ್ತೇವೆ ಅಂಚನೆ ಹರೀಶ್ ಬಂಗಾರ ಮಿಸ್ಟರ್ ಹರೀಶ್ ಬಂಗಾರ ದುಬಾಸ್ ಅಡಿಗೆ ಕೂಡ ತಾಂಗೋಡ್ಲೆ ಬಾರ್ಶೋಡ ಕೊಡ್ತೇವೆ ಅಂಚನೆ ಪನ್ಸದ ಮಿಸಸ್ ಮಂಜುಳಾ ಗಣೇಶ್ ರಾಯ್ ಆಗ ಬಾರಿ ಬಂದು ಬೆಂಟೆ ಗಂಜಿ ನಮ್ಮ ತಮಗೆ ತಿಳಿದು ಬಾರಿ ಆಗ ಕಷಾಯ ಕೊಡ್ತೀವಿ ಕಷಾಯ ಕೊಡ್ಬೇಕು ಕೊಡ್ತೀವಿ ಬ್ರಾಹ್ಮಣರ ಸಂಘದ ಸುಧಾಕರ್ ಪೇಟೆ ಅವರ ಗ್ರೂಪ್ ಅದರಲ್ಲಿ ಪೋಸ್ಟ್ ಔಟ್ ಆಡ ಬಾರಿ ಸ್ವಲ್ಪ ಕಲಿಸಿದೆ
ಡಾಬಾ ರೆಸ್ಟೋರೆಂಟ್ ಮಿಸ್ಟರ್ ಪ್ರಶಾಂತ್ ಶೆಟ್ಟಿ ಡಾಬಾ ರೆಸ್ಟೋರೆಂಟ್ ಮಿಸ್ಟರ್ ಪ್ರಶಾಂತ್ ಶೆಟ್ಟಿ ಇಲ್ಲೇರಾ ಈಗ ಏನ ಡಾಬಾ ರೆಸ್ಟೋರೆಂಟ್ ಬರ್ತದೆ ತೋನಲ್ಲಿ ದಾಸ್ ಪ್ರಕಾಶ್ ರೆಸ್ಟೋರೆಂಟ್ ಏನೆಲ್ಲ ಒಳ್ಳೆ ಬರ್ತದೆ ದಾಸ್ ಪ್ರಕಾಶ್ ಬಲೆ ಭಾರಿ ಶೋಕದ ತಿಂಡಿ ಬಂದಿದೆ ಕೊರಿಯರ್ ಓಲಗಾದ ಎಂಕಲ್ ಅವು ಮಾಡ್ಕೊಂಡು ಕೆಲವು ಲಾಸ್ಟ್ ಗೋಡೆ ಬಂದು ಸ್ವೀಟ್ಸ್ ಮಂತ್ ಕೊರ್ಪಾಂಡೆ ದಾಸ್ ಪ್ರಕಾಶ್ ಅರ್ಣಪರವಾದ ಎರಡು ಬರ್ತಿದ್ದಲ್ಲಿ ಕೊಡೋದ ಡ್ರೆಸ್ ಮಾಡೋದು ಸ್ಪೆಷಲ್ಸ್ ಅನ್ನು ಅಚ್ಚಿನ ಹಾಕಲ ಒಟ್ಟಿಗೆ ಗೋಲ್ಡನ್ ಸ್ಟಾರ್ ದಪ್ಪರ ವಯಸ್ಸು ಮಹೇಶ್ ಇಲ್ಲ ಮಿಸ್ಟರ್ ಜಗದೀಶ್ ಆಚಾರ್ಯ ಪಲ್ಲಡ್ಕ ಡ್ಯಾನ್ಸ್ ಮಾತಾ ಜೋಕಿ ಬಲ್ಲಿ ಏನ್ ಕೂಡ ಡ್ಯಾನ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತಾ ಬಲ್ಲಿ ಸಂಧ್ಯಾ ದಿನೇಶ್ ದೊಡ್ಡಗುಡ್ಡೆ ಇನಿ ಕೃಷ್ಣ ಬರ್ತೀನಿ ಅಯ್ಯ ಕೃಷ್ಣ ಮೊತ್ತು ಕೃಷ್ಣ ಜೋರ್ ತಾಟಿ ಬಟ್ಲೆ ಅಲ್ಲ ನಿಕ್ಲೆ ಬರೋ ಆಶೀರ್ವಾದ ಕರುಂಟು ಇದಕ್ಕ ಮಾತಾಡಿದ ಎಲ್ಲಿಯೇ ಪಾರ್ಟಿಸಿಪೇಟ್ ಅದಕ್ಕೆ ಒಂದು ಎಕ್ಸ್ಟ್ರಾ ಪ್ರೈಸ್ ಉಂಟು ಒಂದು ಎಕ್ಸ್ಟ್ರಾ ಕೊಡ್ಲಿ ಬಾಲದ ಪ್ರೌಡ್ ಪೇರೆಂಟ್ಸ್ ಓಕೆ ವೆರಿ ಗುಡ್ ಯಂಗೆಸ್ಟ್ ಪಾರ್ಟಿಸಿಪೆಂಟ್ ಜೋಡು ತಾಟಿ ಬಿಡ್ಲಾರ ಪ್ಲೀಸ್ 6 months आज मात्र 6 month old baby young baby ಆ ಬಾದೆಲ್ಲ ತೋತಂದು ಎಲ್ಲರ ಬರುತ್ತೆ ಥ್ಯಾಂಕ್ ಯು ಎಂಕಲ ನಟುಡುಲೇರು ಅಶೋಕ್ ವೇಗಸ್ ಆರಾಜ್ ಮಲ್ಲ ಶೆಫರ್ ಮಲ್ಲ 3 star 4 star 5 star ಹೋಟೆಲ್ ಬರ ಕೆಲಸ ಮಾಡ್ತಿದ್ದಾರೆ ನಮ್ಮ ಮಂಗಳೂರದವ್ರು ವಿ ಹ್ಯಾವ್ ಟು ಬಿ ಪ್ರೌಡ್ ಆಫ್ ಹಿಮ್ ಆರ್ ಬಾರಿ ಇನಿ ತಂದಿ ಪ್ರೈವೇಟ್ ಒಂದು ಶೇಕ್ನ ಇಲ್ಲಡು ಆರ ಪರ್ಸನಲ್ ಶೆಫ್ ಆದಿಲ್ಲ ಆರ್ ಮಲ್ಲ ಇನ್ಫ್ಲೂಯೆನ್ಸರ್ ಶೇಕ್ ನಲ್ಪ ಪರ್ಸನಲ್ ಶೇಕ್ ಆರ್ನ ಶೆಫ್ ಆದಿಲ್ಲ ಇನಿ ಆರೆಗೆ ದಾಯ ಆರನೆ ನೀನು ಎತ್ತಿಕೊಂಡ ಇನಿ ಅಪನ ತಿಂಡಿ ಆಟಿದ ತಿಂಡಿ ಬರು ಊರ್ದ ಪಿದಾದ ಶೆಫ್ ಲೆಕ್ಕ ನಾಕ್ಲೆ ಗೊತ್ತಾವಜಿ ಬರ್ಗರ್ ಬಂದು ಗೋಳಿ ಬಜ್ಜಿ ತಿಂತಾರೆ ಅಂಚೆ ಮೇರೆ ಅರೆ ಗೊತ್ತುಂಡು ಗೋಳಿ ಬಜ್ಜಿ ಹಂಚಿನ ಅಂಬಡ ಹಂಚಿನ ಅಂಚೆ ಅರೆಲ್ಲ ತಿನ್ನ ಅರೆಗೆ ಆಯ್ತು ತೆನಸ್ಲು ಗೊತ್ತಾಗ ಟೇಸ್ಟ್ ಬೇಡ ನಾರಾಯಣ ಆಯ್ತು ರುಚಿ ಗೊತ್ತುಂಡು ಆರ ಕೈ ಚಲ್ಲ ಕಡೆ ನೋಡ್ಬೇಕು ಅಂಚಿನ ಅಶೋಕ್ ವೇಗಸ್ ಜೋಡು ತಾಟಿ ಬಿಡ್ಲೆ ಆರ ಕಾಂಡ ನಿಂಚ ಮಾತನಾಡೆ ಫೋನ್ ತಿನ್ನೋದು ಏನೆಲ್ಲ ಗೊತ್ತಿದ್ದೆ ಅನ್ಕೋಜರು ಆರೆ ಮೆಲ್ಲ ಬತ್ತು ಕೆವಿಟ್ ಬಂಡರಿ ಏರ್ ವಿನ್ನರ್ ಏರ್ ಲೂಸರ್ ಅಂಚಿ ಮಾತೆಲ್ಲ ವಿನ್ನರ್ ಇನಿ ಮಾತೆಲ್ಲ ವಿನ್ನರ್ ನಾಳೆ ಬೇಜಾರು ಮಾಡ್ಬೋದು ಈ ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ನಂಬರ್ ಮಾತ್ರ ಅಂಡ್ ಟುಡೇ ಆಲ್ ಆರ್ ವಿನ್ನರ್ ನಿಕ್ಲೆ ಮಾತೆಲ್ಲ ಎಂಗ್ಲಪ್ಪ ಸಂಘದ ಪರವಾಗಿ ನಿಕ್ಲೆ ಜೋಡು ತಾಟಿ ಕೊಡೋದು ಸನ್ಮಾನ ಮಾಡ್ಬೋದು ನಿಕ್ಲೆ ಈತ ಶೋಕದ ಬಗ್ಗೆ ಮಂತು ಕೊರಿಯಾರು ಇಂಚನೆ ತುಂಬಾಗ್ಲ ಇಂಚನೆ ಅಡಿಗೆ ಪುರ ಮಲ್ತೊಂದು ಮಾತೆಲ್ಲ ಮನಸ್ಸು ಮಲ್ಪೊಂದು ಇನಿ ಅಶೋಕರು ಎನ್ನ ಇನ್ನು ಕೊರಿಯರ್ ರಿಸಲ್ಟ್ ಏಕಾಡು ಅಣ್ಣ ಯಾನ ಅಂತೂದಿಜಿ ಅಣ್ಣ ಯಾನ ಅವೇನ ಅರೆಗೆ ಕೊರ್ಪೆ ಆರು ಪನ್ಪೇರ್ ಆಯ್ತ ವಿಷಯ ಬೊಕ್ಕ ರಿಸಲ್ಟ್ ವಿನ್ನರ್ ಪನ್ಪೇರ್ ಏತ್ಮನ ಲಿಸ್ಟ್ ಬೆನಡೆಕ್ಟ್ ಲೋಬೋ 6 1 2 3 4 5 6 7 8 10 ಐಟಮ್ ಮಲ್ತಾರೆ ಮಂಜಿ 10 ಐಟಮ್ ಮಲ್ತಾರೆ ಬಾಳ ಶೋಕ ಆಗ್ತದೆ ಅಂಚೆ ಕ್ಲೀನ್ ಒಂದು ಪೋಕ್ರಿ ಬಂದು ಸೇಮಿಗೆ ಪಾಯಸ ಮಲ್ತಾರೆ ಬಾರಿ ಮೆನ್ನ ಮಾತು ಪ್ರಕಾರ ಬಾರಿ ಎಡ್ಡಂಡು ಬಂದಿರ್ತದೆ ಅಂಚೆ ಸಂತೋಷ್ ಶೆಟ್ಟಿ ಅಕ್ಲ ಫ್ಯಾಮಿಲಿ ಫುಡ್ ಅಂಡ್ ಸ್ವೀಟ್ ಅಲ್ಪ 100 ಪೀಸ್ ಸಣ್ಣ ಪಟ್ಟ ಇಡ್ಲಿ ಮಲ್ತದ ಕಾಲೇಜರಿ
ಅಂಚನೆ ಬಾರಿ ಮಾತಾಡ್ದು ಹೈಯೆಸ್ಟ್ ಬಂದ ಮಲ್ಪ ಆಲ್ವಿನ್ ಪಿಂಟ್ ನಮ್ಮ ಮಲ್ತಿನಾರು ಆಲ್ವಿನ್ ಪಿಂಟ್ ಎಂಟು 14 ಐಟಮ್ ಎಂಗ್ಲ 14ನೇ ತಾರೀಕು 14 ಐಟಮ್ ಎಂಗ್ಲ ಪಕ್ಕ ಇನ್ನು 28 ತಾರೀಕು ಹೊಡಿತು ನಾನು ನೆಕ್ಸ್ಟ್ ಟೈಮ್ ಅಂಚ ಬಕ್ಕ ವೀಣಾ ಹೆಗ್ಡೆ ಕಣಿಲಿ ಬಕ್ಕ ಪಾಲಕ್ ಅಲವತಿ ಬಂದ ಮಲ್ತೇರು ಅಂಚನ್ ದಾಸ್ ಪ್ರಕಾಶ್ ದಾಖಲೆ ಬಾರಿ ಶೋಕದ ಕುಕ್ಕುದ ಉಪ್ಪಾಡು ಪರಂದದ ಕುಕ್ಕುದ ಚಟ್ನಿ ಪರಂದ ಕುಕ್ಕುದ ಚಟ್ನಿ ಕುಡುತ ಚಟ್ನಿ ಬೂಂದಿ ಲಡ್ಡು ಅರಿತ ಲಡ್ಡು ಬಜಿಲ್ದ ಲಡ್ಡು ಮಾಲ್ಪುರಿ ಬಗ ಸಾಕು ಅವರು ಎಗ್ಲೇ ಉಂಟಾಯ್ತ ಅಂಚನೆ ದಾಬಾದಾರ್ ಗೋರ್ತಿನಾಥ್ ಗಂಜಿ ಊಟ ಪಟ್ಟೆ ಅನ್ಲಿಮಿಟೆಡ್ ಗಂಜಿ ಊಟ ಒಂಜಿ ದಾಬಾ ರೆಸ್ಟೋರೆಂಟ್ ಜೋಡು ತಾಟಿ ಬಿಟ್ಟೆ ಪಟ್ಟ ಗಂಜಿ ಈ ಊಡು ಗಂಜಿ ತಿಕ್ಕಲು ಬಾರಿ ಬಂಗ ಮಾತೆಲ್ಲ ಬಿರಿಯಾನಿ ತಿನ್ಬಿಡಾಕಿ ಹೆಂಗ್ ತಿಂದಿ ಗಂಜಿ ಉಂಡ ಅಂತ ಕೊನೊಲಿ ಅಂಚೆ ಸೆಲೆಬ್ರೇಷನ್ ವಿತ್ ಗಂಜಿ ಅದ್ ಬಕ್ಕ ಪ್ರಮೋದ್ ಬಿಡಿಗೆ ಅರೆಪುದ ಅಡ್ಡೆ ಮಲ್ತೇರು ಅಂಚನೆ ಮಾರ್ಗದೀಪದ ಅರೆ ಮಲ್ತೇರು ಒಡೆ ಅರಿತ ಒಡೆ ಮಲ್ತೇರು ಅಂಚನೆ G1 ನಮ್ಮ ಮನೆ ಭಾರತ ಇರತ್ತ ಮೂಡೆ ಕಡ್ಲೆ ಗುಜ್ಜೆ ಸುಕ್ಕ ಬೇಯಿಪೈನ ಪೆಲತಾಡಿ ಮಲ್ದೇರು ಬಾಲಸಾಲಿಯನ್ ಮೊಗವೀರ್ಸ್ ಮೇತಿ ಗಂಜಿ ಬಕ್ಕ ನುಗ್ಗೆ ತಪ್ಪುದ ಉಪ್ಕರಿ ನಮ್ಮ ಗಮನ 7 ಕಿಲೋ ಮೈಸೂರು ಪಾಕ್ ಫ್ಯಾಮಿಲಿ ಫುಡ್ ಮಾಡ್ಬೋದಿನ 7 ಕಿಲೋ ಮೈಸೂರು ಪಾಕ್ ತಿಂತಾರ ಇಂಚಿಗೆ ಎಲ್ಲ ತಿಂತಿದ್ದಾರ ಅಪ್ಪ ನನ್ನ ಬರ್ತಾರೆ ಅಕ್ಕ ತಿಂತಿದ್ದೆ ಬಟ್ ನನ್ನ ತಿನ್ನಿಯಾರ ಶಾಲಿನಿ ಪಿಂಟೋ ನುಗ್ಗೆ ಚಟ್ನಿ ಎಲ್ಲ ಕಟ್ಲೆ ಕಾಂಬಿನೇಷನ್ ಇತ್ತು ಪಾಯಸ ಎಲ್ಲ ಕೈಪಲ್ಲ ತಿನ್ಬೋದು ಎನಿವೆ ಥ್ಯಾಂಕ್ಸ್ ಆಗ್ತದೆ ಕೆನರಾ ರೆಸ್ಟೋರೆಂಟ್ ಇಂಗ್ಲಿ ಸಪೋರ್ಟ್ ಮಾಡ್ತಾರೆ ಪ್ರಿನ್ಸ್ ಸ್ವೀಟ್ ದಾಖಲ ಮಸ್ತ್ ಮೂಡೆ ಪುರ ಬೇಪಾದಿ ಬರ್ತೀನಿ ಪ್ರಿನ್ಸ್ ಸ್ವೀಟ್ಸ್ ದಾಖಲ ಮೂಡೆ ಊರ್ದಕ್ಕ ತರ್ಪಾದಿನಿ ಹಿರೇಪುರ ಅಣ್ಣ ಮುಲ್ಪ ಬೇಪಾದಿ ತೊಂದರೆ ಇದ್ದೇನೆ ಆತ್ಮಲ್ಲ ಪ್ರಿನ್ಸ್ ಸ್ವೀಟ್ಸ್ ಬೇಪಾದಿ ಕೊನ್ನಿ ಅರೆಗ್ಲಂಜಿ ಅప్పుడు ಅಂಚನೆ ಜೈನ್ ಮಿಲನ್ ಹಾಕ್ಲು ಹಾಕಲ್ ವೆರೈಟಿ ಇತ್ತು ಜೈನ್ ಹಾಕ್ಲೆ ಫುಡ್ ಒಂಜಿ ಪುದಾರ ಹೆಂಗ್ ಹೋಗೋದು ಬಂದ್ರ ಬುಜಿ ಅಂಡ್ ಒಂಜಿ ಶುಂಠಿ ಚಟ್ನಿ ಒಂದೇನು ಬರ್ತೀನಿ ಫೈನಲಿ ಎಂಕ್ಲ ಪ್ರೋಗ್ರಾಮ್ ಸೂಪರ್ ಫಂಕ್ಷನ್ ಎಂಚಾಣು ಭಾರಿ ಶೋಕ ಅಂಡ್ ಮಸ್ತ್ ಜನ ಇರ್ತಾರೆ ಫಸ್ಟ್ ವರ್ಷದ ಈ ಕಾರ್ಯಕ್ರಮ ಭಾರಿ ಶೋಕಡೆ ಮೂಡು ಬರ್ತಂದು ಅಂಚನೆ ಎಂಕ್ಲೆಲ್ಲ ಖುಷಿ ಅನ್ನೋ ಎಂಕ್ಲ ಡ್ಯಾನ್ಸ್ ಬಂತ ఒక ಸ್ಟೇಜ್ ಪ್ರೋಗ್ರಾಮ್ ನಿಕ್ಲೆ ತುಯ್ಯರತ್ತೆ ಮಾತ ಅವಳು ಮಾತ ವಿಡಿಯೋ ಪಾಡ್ರಾಯ್ಜಿ ಕಟ್ಟ ಒಂದು ಮಾತು ಪಾಡಿಯೆ ಅಂತ ಅದು ಮಾತ ತುಯ್ನಾಗ್ಲು ಈ ವಿಡಿಯೋಗೆ ಲೈಕ್ ಕೊಡ್ದು ಒಂದು ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಶೇರ್ ಮಾಡ್ತದ್ದು ಕಮೆಂಟ್ ಮಾಡ್ಲಿ ನಮ್ಮ ದುಬೈಡು ತುಳು ನಲ್ಲ ಮಿತ್ತು ಪೋಡು ನವಂಬರ್ ಮಸ್ತ್ ಫಂಕ್ಷನ್ ಉಂಡು ನನ್ನ ಮಾತ ಮೂಲ ದಾದ ಮಾತ ಫಂಕ್ಷನ್ ಮೂಲೆಗೆ ಅಯ್ಯೋ ಅವಾರ್ಡ್ಜಿ ಮಾತ ಫಂಕ್ಷನ್ ಮೂಲ ಆಯ್ನ ಮಾತ ಫಂಕ್ಷನ್ ವಿಡಿಯೋ ಪಾಡುವ ನಿಕ್ಲ ಸಪೋರ್ಟ್ ಯಾಪಲು ಕೊಡು ಊರ್ದಾಗ್ಲ ಸಪೋರ್ಟ್ ಕೊಡು ದುಬೈದಾಗ್ಲ ಸಪೋರ್ಟ್ ಕೊಡು ತುಳು ಒಲ್ಪಲು ಕೊಡು ಸಿ ಯು ಬಾಯ್ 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 ಆಣ ತಪ್ಪೈ